ವೆಲ್ಕಮ್ ಟು ಅವರ್ ಯೂಟ್ಯೂಬ್ ಚಾನಲ್. ಇನ್ನೆಂಗ್ಲು ಪೂಜೆಗೆ ಬೈದ ನಮ್ಮ ಕಕ್ಕೆ ಅಗಸರ ಕೋಡಿ ಕುಟುಂಬದ ನಾಗದೇವರನ್ನ ಅಶ್ಲೇಷ ಪೂಜೆ ಬೊಕೈನಿ ಮೃತ್ಯುಂಜಯ ಹೋಮ ಉಂಡು ಅಂಚ ಎಂಚಾಪನ್ ತೂಕ ಬೊಕ್ಕ ಏರ್ಪುರ ಎನ್ನ ಚಾನಲ್ ತೊಂದಿಲ್ಲ ರಾಕ್ಲಿ ಲೈಕ್ ಮಲ್ಪಿ ಶೇರ್ ಮಲ್ಪಿ ಸಬ್ಸ್ಕ್ರೈಬ್ ಮಲ್ಪಿ ಇದೇ ಪ್ರಿಪರೇಷನ್ ಆಗೋದು ಪೂಜೆದ ತೂಕ ಎಂಚ फ्लैश ऑन ऑफ नाम का कले वही तो शरबत ऑरेंज जूस लिंबे कोई पार बंदी स्पेशल शरबत ಎಷ್ಟು ಜನಕ್ಕೆ ಮಾಡ್ತಾರೆ ಎಷ್ಟು ಜನ ಬಂದಿರ ಅಂದಾಜು 100 ಜನ ಅಂದಾಜು ಬಂದ್ಬಿಡಿ ಬೇರೆ ಹೆಲ್ಪ್ ಈತ ಪ್ರೋಗ್ರಾಮ್ ಪಲ್ಲೆಗೆ ಅಂತೆ ಎಂಕ್ಲ ನೀರಂತೆ ಬಂಡ ನವೀನ ಬನ್ನಿ ಅಂದ್ರೆ ಈರ್ ಪಂಡ ಅಂತ ಕ್ಲಿಕ್ ಆಗ ಹಿರಿಯರಲ್ಲಿ पूजा अश्लेष पूजे मृत्युंजय मृत्युंजय पूजे अश्लेष पूजे मृत्युंजय पूजा अंच मटन बयदेर व्यवस्थे पूरा व्यवस्थे आवंदुंटु सर्बत्तद नवीन कोर्गुल्ले जलपारुल्लेर लिंबे गुली कट माड्कोंडु आयदाभ्यं शालाभ्यं शीतलाभ्यं क्रमारदे करणारसपूर्णाभ्यं विलोचनाभ्यं विलोकया सत्पत्रगन्ध पुष्पार्थैरत्यामिदानुज्ञां देहिते वेदा संसारार्जनवृदे अभिवदारदः विचष्टनिर्विः सर्वविघ्नैश्च तस्मै गणाधिपतये नमः
ಇತ್ತೆ ನಮ್ಮ ನಾಗನ ಗೋವಿಲ್ದಡೆ ಪೂಜೆ ಮಾಡ್ಬೇಕು ಹೋಗಿಲ್ಲ. ನಮ್ಮೊಂಜಿ ನಾಗನ ಜಾಗದ ಒಂಜಿ ಗೋಯಲಿಂದ ಮಲ್ದನಿ ನಾಗನ ಕಲ್ಲದಾಲೆಜ್ಜಿ ಬಟ್ ಒಂಜಿ ಎಂಚ ಗೋಯಲು ತುಂಬ ನಾಗ ಸಂಚಾರ ಇತ್ತು ಮರಂತೇರಿ ಐತಲ ಕೊಯ್ನೊಂಜಿ ಗೋಯಲು ಮಂತದ ಒಂಜಿ ಪೂಜೆದ ಅಶ್ಲೇಷ ಪೂಜೆ ಅವಲ ಆದು ಅವಳೊಂಜಿ ನಾಗನ ಪೇರು ಮೈತದ ಒಂಜಿ ಪೂಜೆ ಮಂತದ ಪ್ರಸಾದ ಇತ್ತು ಅವಲೇ ಪೋಂದುಲ್ಲೇರು ಮಾತು ಪೂಜೆ ಪುರ ಆಂಡಿ ಒಂಜಿ ನಾಗನ ಒಂಜಿ ಗೋಯಲು ಆತಿ ಕಲ್ಲು ಬರದಾಲೆ ಕಟ್ಟೆ ಬರದಾಲೆಜ್ಜಿ ಕಲ್ಲು ಒಂಜಿ ಗೋಯಲು ನಾಗನ ಬಗ್ಗೆ ಹೋಯ್ನ ಒಂದು ಪ್ರಸಾದ ತೊಂದು ಇನಿ ನಮ್ಮ ಕಕ್ಕೆದ ಇಲ್ಲಡು ಬಾರಿ ಕೊಲ್ಲೊಂಜಿ ನಮ್ಮ ಮಡಿವಾಳ
ಬಾಂಧವ್ಯನ ಈ ಇಲ್ಲಡು ಬಾರಿ ಮಲ್ಲೊಂಜಿ ಕಾರ್ಯಕ್ರಮ ಇನಿ ಆಂದು ದಾದ ಪಂಡ ನಾಗದೇವರನ್ನ ಅಶ್ಲೇಷವಲಿ ಅದಕ್ಕ ಕೆರೆಟೊಂಜಿ ಬಾರಿ ಮಲ್ಲ ಪೂಜೆ ಆಂಡು ಅಂಚ ನಾಗದೇವರನ್ನ ಪ್ರತಿಷ್ಠೆದ ಈ ಕಾರ್ಯಕ್ರಮ ಎಂಕುಲು ಮಾತ ಬೈದ ಬಾರಿ ಬೊಲ್ಲೊಂಜಿ ಕಾರ್ಯಕ್ರಮ ಆಡು ಈ ಕಾರ್ಯಕ್ರಮ ಭಾಗವಹಿಸಿನ ಮಾತೆರೆಗ್ಲ ಹೃದಯಪೂರ್ವಕ ಒಂದು ಧನ್ಯವಾದ ಆ ನಾಗದೇವರ ಮಾತೆರೆಗ್ಲ ಕಾರ್ಯಕ್ರಮ ನನ್ನ ಮಾತೆ ಬಂದು ಪೊಗ್ಲುದೊಂದು ಅನ್ನ ತಂದು ಸಂದರ್ಪಣ ಕಾರ್ಯಕ್ರಮ ಉಂಟು ಅವೆಲ್ಲ ಮಾತೆಲ್ಲ ಸ್ವೀಕಾರ ಮಾಡ್ಬಿಡು ಸ್ವೀಕಾರ ಮತ್ತೆ ಮಾತು ಇಂಚಿನ ಬದಲು ಒಂದು ಎಡ್ಡೆ ರೀತಿ ನಡ್ಕೊಂಡು ಬಂದು ಮಾತೆಲ್ಲ ಪರಿಪೂರ್ಣವಾಗಿ ನಮಗೆ ಮಾತೆಲ್ಲದೊಟ್ಟಿಗೆ ಇಂಥ ಮಾತಾಡಿದಂತೆ ಏರ್ಪುರ್ ಎಂಕ್ಲ ಚಾನಲ್ ತಗೊಂಡು ಅಕ್ಕಲು ಲೈಕ್ ಮಂಪಿ ಶೇರ್ ಮಂಪಿ ಸಬ್ಸ್ಕ್ರೈಬ್ ಮಂಪಿ